ಇನ್ನು ಯಾನ್ ನಮ್ಮ ಊರ್ದ ಸ್ಟೈಲ್ದ ಭೂತದ ಕೋರಿದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಒಂದು ರೆಸಿಪಿ ನಮ್ಮ ಊರುಡ್ ದೈವೊಲ್ಲೆಗ್ ಅಗೇಲ್ ಮಾತ ಆನಾಗ ಮಲ್ಪುವೆರ್ ನಮ್ಮ ಎಲ್ಲರ ಜನರಲಿ ಚಿಕನ್ ಸುಕ್ಕ ಮಾತ ಮಲ್ಪುವ ಅವೇರ್ದೊಂತೆ ಡಿಫ್ರೆಂಟ್ ಉಂಡು ರೆಸಿಪಿ ಒಂಜಿ ಅರೆಪುದ ರೆಸಿಪಿ ಉಂದು ಮಸ್ತ್ ಸಿಂಪಲ್ ಉಂಡು ಒಂದೇನು ತಿನ್ನೆರೆ ನಿಕ್ಲಿಗೆ ಭೂತೋಗ ಆಪಿನೆಟ್ಟ ಕಾಪೋಡಿಂದಿಜ್ಜಿ ರೆಸಿಪಿ ತೂಲೆ ಬೊಕ್ಕ ನಿಕುಲೆ ಇಲ್ಲಡ್ ಮಲ್ಪುಲೆ ಊರ್ದ ಕೋರಿ ಅತ್ತಂಡ ಟೈಸನ್ ಕೋರಿಡ್ ರೆಸಿಪಿ ಮಲ್ತಾಡ ಮಸ್ತ್ ರುಚಿ ಆಪುಂಡು ಇಜಿಂಡ ನಿಕ್ಲಿಗೆ ಬ್ರಾಯ್ಲರ್ ಕೋರಿಡ್ಲ ರೆಸಿಪಿ ಮಲ್ಪೊಲಿ ಮುಲ್ಪ 2 ಕಿಲೋ ತ ಚಿಕನ್ದ ಲೆಕ್ಕೊಡಿ ಅನ್ ರೆಸಿಪಿ ಮಲ್ತೊಂದುಲ್ಲೆ ರೆಸಿಪಿಡ್ ಯೂಸ್ ಮಲ್ತಿನ ಮಾತ ಇಂಗ್ರೀಡಿಯೆಂಟ್ಸ್ ದ ಲಿಸ್ಟ್ ಅಂತಿರ್ತಿಡ್ ಡಿಸ್ಕ್ರಿಪ್ಷನ್ ಸೆಕ್ಷನ್ ಇಡ್ ಪಾಡ್ವೆ ನಿಕ್ಲಿಗೆ ರೆಸಿಪಿ ಟ್ರೈ ಮಲ್ಪುನಾಗ ಅಲ್ಪರ್ದಲ ತೂಲಿ ಫಸ್ಟ್ಗೆ ನೆಕ್ಕೊಂಜಿ ಅರೆಪು ರೆಡಿ ಮನ್ಪುಗ ಇರುವ ಉದ್ದ ಮುಂಚಿ ಪಂಡ ಬೇಡಗಿ ಮುಂಚಿ ನಮ್ಮ ಪುತ್ತುದು ದೆಪ್ಪುಗ ಅಂತ ತಾರೈದ ಎಣ್ಣೆ ಪಾಡ್ದು ಬೊಕ್ಕ ನೆಕ್ಸ್ಟ್ 3 ಟೇಬಲ್ ಸ್ಪೂನ್ ದಾತ್ ಸಂಬಾರ ಪಂಡ ಕೊತ್ತಂಬರಿನ ಒಂತೆ ಸೆಕೆಂಡ್ಸ್ ಫ್ರೈ ಮಲ್ಪುಗ ಅವೆತ್ತ ಕಲರ್ ಚೇಂಜ್ ಆಯಿನೆಟ್ಟ ಒಂತೆ ಎಣ್ಣೆ ಪಾಡೋಲಿ ಫ್ರೈ ಮನ್ಪುನಾಗ ಅವೆಂದ ದೆತ್ತದ ಸೈಡ್ಗೆ ದೀಕ ನೆಕ್ಸ್ಟ್ 10 ಕುದ್ದೆ ಮುಂಚಿದೆ ತೊಂದೆ ಅವೆಕ್ಲ ಒಂತೆ ತಾರೈದ ಎಣ್ಣೆ ಪಾರ್ದು ಫ್ರೈ ಮಲ್ತದ ದೆಪ್ಪುಗ ಉಂದೇನು ಮತ್ತೆ ಫ್ರೈ ಆಯಿ ಬೊಕ್ಕ ಚೌಲಿ ಆಯ್ರೆ ಬಿಡೋಡು ನೆಕ್ಸ್ಟ್ 1 ಟೀ ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿ 1/4 ಟೀ ಸ್ಪೂನ್ ದಾತ್ ಮೆತ್ತೆ ಬೊಕ್ಕ ಒಂಜಿ ಚುಟ್ಕಿ ದಾತ್ ಓಮ ಒಂತೆ ಸೆಕೆಂಡ್ಸ್ ಫ್ರೈ ಮಲ್ತದ ಅವೆಲ್ಲ ಸೈಡ್ ಹಿಡ್ದೆತ್ತೆ ಚೌಲಿ ಆಯ್ರೆ ಬುಡ್ಕ ಉದು ಮಾತ ನಮ್ಮ ಫ್ರೈ ಮಲ್ತಿನ ನಮಕ ಕಡೆಯರೆ ಉಂಡು ಅಂಡ ಅವೆಕ್ ಸುರು 2 ಟೇಬಲ್ ಸ್ಪೂನ್ ದಾತ್ ಪಜ್ಜಿ ಕೊತ್ತಂಬರಿ ಬೊಕ್ಕ 1 ಟೀ ಸ್ಪೂನ್ ದಾತ್ ಪಜ್ಜಿ ಜೀರಿಗೆ ಪಾಡ್ರಂಡು ಪಜ್ಜಿ ಪಂಡ ಫ್ರೈ ಮಲ್ಪಂದಿನ ಅವೆಕ್ 7-8 ಬೆಳ್ಳುಳ್ಳಿದ ಎಸಲ್ ಬೊಕ್ಕ ಒಂಜಿ ಮಲ್ಲ ನೀರುಳ್ಳಿ ಪಾಡ್ರಂಡು ಬೊಕ್ಕೊಂಜಿ ಎಲ್ಯ ತುಂಡು ಪುಳಿ 1/4 ಚಮಚದಾತ್ ಮಂಜಲ್ದ ಪುಡಿ ಈತ್ ಮಾತ ಪಾರ್ದು ಒಂದೇನು ಸಣ್ಣ ಕಡೆ ಒಡೊಂತೆ ನೀರ್ ಪಾಡ್ದು ಒಂದೇನು ಸಣ್ಣ ಮಲ್ತಿ ಬೊಕ್ಕ ನೆಕ್ ಟೋಟಲ್ 2 ಕಪ್ಪು ದಾತ್ ಪೆರೆತಿನ ತಾರೈನ್ ಪಾರ್ದು ಒಂಜಿ 2 ಸುತ್ತು ಮಿಕ್ಸರ್ಡ್ ತಿರ್ಗಾವಡು ತಾರೈನ್ ಸಣ್ಣ ಮಲ್ಪೆರೆ ಇಜ್ಜಿ 10 ಸೆಕೆಂಡ್ ಮಿಕ್ಸರ್ಡ್ ಪಲ್ಸ್ ಮಂತಂಡ ಯಾವು ಎಂಕುಲ್ ಮುಲ್ಪ ಅರ್ಧ ಮಲ್ತದ ಕಡೆ ಒಂದುಲ್ಲ 2 ಸರ್ತಿಡ್ ಅಂಚ ಒಂಜಿ ಕಪ್ಪಿಂದು ತಾರೈ 2 ಸರ್ತಿ ಪಾಡ್ಯ ಅಂಚ ಟೋಟಲ್ 2 ಕಿಲೋ ಚಿಕನ್ದ ಮಾಸ ಉಂಡು ಮುಲ್ಪ ಅವೆಕ್ 2 ಕಪ್ ಮುಟ್ಟ ಪೆರೆತಿನ ತಾರೈ ಪಾರ್ದ ಮುಲ್ಪ ಇದು ಕಡೆತಿನ ಅರೆಪುನೊಂಜಿ ಬಿಸಲೆಗ್ ಪಾಡ್ಗ ಬಿಸಲೆ ಎಜ್ಜಿಂಡ ಸ್ಟೀಲ್ದ ತೋಪುಡ್ಲ ಮಲ್ಪೊಲಿ ಮನ್ನದ ಬಿಸಲೆಡ್ ಮಲ್ತಾಡ ಮಸ್ತ್ ರುಚಿ ಆಪುಂಡು ಉದೇ ಕೊಂಜಿ ಮಲ್ಲ ನೀರುಳ್ಳಿ ಉದ್ದ ಕಟ್ ಮಲ್ತಿನ ಪಾಡ್ರಂಡು ಬೊಕ್ಕ ನೆಕ್ಸ್ಟ್ ನಮ್ಮ ಚಿಕನ್ದ ಪೀಸಸ್ ಪಾಡ್ಗ 2 ಕಿಲೋ ತ ಚಿಕನ್ ಉಂಡು ನೆಟ್ಟು ಊರ್ದ ಕೋರಿ ಇಜಿಂಡ ಟೈಸನ್ ಕೋರಿಡ್ ಮಲ್ತಾಡ ಮಸ್ತ್ ರುಚಿ ಆಪುಂಡು ಇಜಿಂಡ ಬ್ರಾಯ್ಲರ್ ಕೋರಿಡ್ಲ ಮನ್ಪೊಲಿ ಒಂದು ರೆಸಿಪಿ ಮಲ್ಪುನು ಎನ್ನ ದೊಡಮ ಆರ್ ಊರುಡು ದೈವಲಿಗ್ ಮಾತ ಅಗೇಲ ಆನಾಗ ಅಟೀಲ್ ಮಲ್ಪುನೆಟ್ ಎಕ್ಸ್ಪರ್ಟ್ ಉಲ್ಲೇರ್ ಬೊಕ್ಕ ಆರ್ನ ರೆಸಿಪಿ ಮಸ್ತ್ ಟೇಸ್ಟಿ ಆಪುಂಡು ಮಸ್ತ್ ಸಿಂಪಲ್ ರೆಸಿಪಿ ಉಂದು ಮುಂಚಿ ಸಾಮಾನ್ ಪೊತ್ತುದು ಕಡೆದು ಮಾತ ಒಟ್ಟಿಗೆ ಪಾರ್ದು ಬೆಯ್ಯರೆ ದೀಂಡ ಅಂಡಾತಿ ಈ ರೆಸಿಪಿಡ್ ಎಣ್ಣೆಲ್ಲ ಯೂಸ್ ಮಲ್ಪೆರೆಜ್ಜಿ ಮುಂಚಿ ಸಾಮಾನ್ ಪೊತ್ಪುನಾಗಲ್ಲ ನಿಕ್ಲಿಗೆ ಎಣ್ಣೆ ಪಾಡೋಡಿಂದ ಇಂಚೆನೆ ಡ್ರೈ ರೋಸ್ಟ್ಲ ಮನ್ಪೊಲಿ ಒಂತೆ ನೀರ್ ಪಾಡ್ಲೆ ನೆಕ್ ಒಂಜಿ ಕಪ್ಪು ದಾತ್ ನೀರ್ ಪಾಡೋಲಿ ಇಜಿನ ನಿಕ್ಲಿಗೆ ಏತ್ ದಪ್ಪ ತೆಲ್ಪು ಬೋರ್ಡಿಂದು ತೂದು ನಿಕುಲ್ ಆ ಲೆಕ್ಕೊಡ್ ನೀರ್ ಪಾಡ್ಲೆ ನನ್ನ ಒಂದು ಬಿಸಲಿನ ಗ್ಯಾಸ್ದ ಮಿತ್ತದೀದ್ ಬಾಯ್ದೀದ್ ಮೀಡಿಯಂ ಫ್ಲೇಮಡ್ ಅರ್ಧ ಗಂಟೆ ಮುಟ್ಟ ಬೇಯ್ಪಾವಡು ಊರ್ದ ಕೋರಿ ಇಜ್ಜಂಡ ಟೈಸನ್ ಕೋರಿ ಯೂಸ್ ಮಲ್ಪುವಾಡ ಒಂತೆ ಜಾಸ್ತಿ ಪೊರ್ತು ತಾಗೊಂಡು ಬೇಯ್ಯರೆ ಕೋರಿ ಫುಲ್ ಬೇಯ್ನೆಟ್ಟ ದೀಂಡಾಂಡ್ ನಡುನಡುಟ್ಟು ಬಾಯಿ ದೆತ್ತದ ಕೈಲ್ ಪಾಡೊಂದು ಪುಲೆ ಅಡಿಪತ್ತಂದಿಲಕ ತೂಲೆ ಕೋರಿ ಬೈತಂಡ ಅಡೆಗೆ ನಮ್ಮ ಊರ್ದ ಸ್ಟೈಲ್ದ ಒಥೆಂಟಿಕ್ ಭೂತದ ಕೋರಿದ ರೆಸಿಪಿ ರೆಡಿ ಆಪುಂಡು ಒಂಜಿ ಲಾಸ್ಟ್ ಸ್ಟೆಪ್ ಎಂಕುಲ್ ಮುಲ್ಪ ಒಗ್ಗರಣೆ ಕೊರ್ಪ ಭೂತದ ಕೋರಿಡ ಆಕ್ಚುಲಿ ಒಗ್ಗರಣೆ ಕೊರ್ರೆ ಇಜ್ಜಿ ಆಂಡ ನಮ್ಮ ಒಂದು ಇಲ್ಲಡೆ ಮಲ್ದಿನಿ ಅಂಚದ್ ನನ್ನಲ್ಲ ಎಡ್ಡೆ ಆಯ್ರೆಂದ್ ನಮ್ಮ ಒಂತೆ ಒಗ್ಗರಣೆ ಕೊರೊಂದುಲ್ಲ ಒಂತೆ ನೆಯ್ ಇಜಿಂಡ ತಾರೈದ ಎಣ್ಣೆಡ್ 1/4 ಚಮಟು ದಾತ್ ಮೆತ್ತೆ ಅರ್ಧ ಚಮಟು ಜೀರಿಗೆ ಬೊಕ್ಕ 12 ಬೇವ್ರೆ ಪಾಡೋಡು ಬೊಕ್ಕೊಂಜಿ ನೀರುಳ್ಳಿ ಸಣ್ಣ 3 ದಿನ ಪಾಡೋಡು ನೀರುಳ್ಳಿ ಸಮ ಬ್ರೌನ್ ಆಯಿನೆಟ್ಟ ಅವೇನು ಫ್ರೈ ಮಲ್ಪೋಡು ಬೊಕ್ಕ ಅವೇನು ಕಜಿಪುಕ್ ಪಾಡೋಡು ಒಂದು ರೆಸಿಪಿ ಏತು ರುಚಿ ಆಪುಂಡಿಂದ ನಿಕ್ಲಿಗೆ ಮಾತೆರೆಗ್ಲ ಗೊತ್ತುಪ್ಪು ಭೂತದಲ್ಪ ಮಲ್ತಿನ ಕೋರಿದ ರೆಸಿಪಿ ಮಾತೆರೆಗ್ಲ ಇಷ್ಟ ಆಪುಂಡು ನೆಕ್ ರೆಸ ಬೇತೆ ಸುಕ್ಕ ಬೇತೆ ಎಂದು ಮಲ್ಪೊಡೆಂದಿಜ್ಜಿ ಸಾರ್ಲ ಮಲ್ಪೊಡೆಂದಿಜ್ಜಿ ಕಾಲಿ ನೊಪ್ಪುದೊಟ್ಟಿಗೆ ಒಂದೇ ಉಣ್ಣೋಲಿ ಭೂತದ ಕೋರಿ ತಿನಿಯರ ನನ್ನ ನಿಕ್ಲಿಗೆ ಭೂತೋಗ ಆಯರೆಂದು ಕಾಪೋಡೆಂದಿಜ್ಜಿ ಇಲ್ಲಡೆ ಮಲ್ತದ್ಲ ತಿನ್ನೋಲಿ ದೋಸೆ ರೊಟ್ಟಿ ಪರೋಟದೊಟ್ಟಿಗೆಲ್ಲ ಒಂದೇನು ತಿನ್ನೋಲಿ ಅಂಚ ನಿಕುಲ್ಲ ಒಂದು ರೆಸಿಪಿ ಟ್ರೈ ಮಲ್ಪುಲೆ ಇಲ್ಲ ಅಂಡ್ ಹಿಂಗೆ ಕಾಮೆಂಟ್ ಸೆಕ್ಷನ್ ಇಡ್ ಪನ್ಲೆ ನಿಕ್ಲಿಗೆ ಎಜ್ಜ ಆಂಡಿಂದ ರೆಸಿಪಿ ಇಷ್ಟ ಆದಿತ್ತಂಡ ವಿಡಿಯೋನ್ ಲೈಕ್ ಮನ್ಪುಲೆ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಬರಿಟಿತ್ತಿನ ಬೆಲ್ ಬಟನ್ ಪ್ರೆಸ್ ಮಲ್ಪುಲೆ ಬೊಕ್ಕ ನಿಕ್ಲಿಗೆ ಎಂಚ ಆಂಡಿಂದ ಹಿಂಗೆ ಕಾಮೆಂಟ್ ಸೆಕ್ಷನ್ ಇಡ್ ಪನ್ಲೆ ಥ್ಯಾಂಕ್ ಯು.